ಸೊಲ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಮೋಕ್ಷದ ಸಾದಿಗು ಪರಮಾತ್ಮನ ಇಮ್ಮು ಪಡೆಯರೆ ಭಕ್ತರು ಕೃಷ್ಣನ ನಾಮಸ್ಮರಣೆ ಮಲ್ಪಡುಂದು ಶೀರೂರು ಮಠದ ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿ ಪಂತೆರು ಒಡಿಪು ಶ್ರೀಕೃಷ್ಣ ಮಠದ ಪರ್ಯಾಯ ಪೀಠ ಏರೆರೆಪ್ಪುನ ಅರೆಗು ಗುರುವಾರ ಕುಡ್ಲಡ ನಡತಿನ ಪೌರ ಸಮ್ಮನುಡು ಆರು ಆಶೀರ್ವಚನ ಕೊರಿಯರು. ಜನವರಿ 18 ಒಡಿಪು ಶ್ರೀಕೃಷ್ಣ ಮಠದ ಪರ್ಯಾಯ ಸರ್ವಜ್ಞ ಪೀಠ ಏರೆರೆ ಉಪ್ಪುನ ಶೀರೂರು ಮಠದ ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿರಿಗೂ ಪೌರ ಸಮ್ಮನದ ಲೀಸು ಗುರುವಾರ ಕುಡ್ಲ ಕೊಡಿಯಲ್ ಬಾಯಿಲ್ದ ಶಾರದಾ ವಿದ್ಯಾಲಯಡು ನಡೆತಂಡು. ಕಾರ್ಯಕ್ರಮದ ತುಂಬತ್ತ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನದ್ದು ಮೆರವಣಿಗೆಡು ಸ್ವಾಮೀಜಿರಿನು ಶಾರದಾ ವಿದ್ಯಾಲಯಗೂ ಲೆತ್ತೊಂದು ಬತ್ತೇರು. ಪೌರ ತಮ್ಮನ ಲೀಸುಡು ಶೀರೂರು ಪರ್ಯಾಯ ಕುಡ್ಲದ ಎದುಕೊನ್ನ ಸಮಿತಿದ ಕಾರ್ಯಗುರ್ಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕುರೇರು ಎತ್ಕೊಂಡಿರು. ಸಮಿತಿ ಮರ್ಯಾದಿ ಗುರ್ಕಾರ್ಯರು ಡಾಕ್ಟರ್ ಎಂಬಿ ಪುರಾಣಿಕ್ ಗುರ್ಕಾರ್ಮಿಡು ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ ಶಾಸಕರು ವೇದವ್ಯಾಸ್ ಶ್ರೀಕಾಮತಿಂಚ ಭಿನ್ನೆರಿತದ ಶ್ರೀ ವೇದವರ್ಧನ ಸ್ವಾಮೀಜಿರಿಗೂ ಪೌರ ತಮ್ಮನ ಗರ್ದನ ನಡೆತಂಡು. ಕಟೀಲ್ ಶ್ರೀ ಲಕ್ಷ್ಮೀನಾರಾಯಣ ಆಸರಣ್ಯರ ಪಾತಿರ್ದು ಧಾರ್ಮಿಕ ಚಿಂತನೆಡು ಒಡಿಪುದವು ವಿಶಿಷ್ಟ ಸಂಪ್ರದಾಯ ಆತುಂಡು. ಒಂದು ಮಾತ ಕೃಷ್ಣನ ಇಂಬು ಬೊಕ್ಕ ಗೀತದ ಸಾರದಂಚ ಸಂಪ್ರದಾಯಡು ನಡೆತೊಂದುಂಡು ಒಂದು ಪಂಡಿರು. ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕುರ್ದು ಮೋಕ್ಷದ ತಾದಿಗು ಪರಮಾತ್ಮನ ಇಂಬು ಪಡೆಯರೆ ಭಕ್ತರು ಕೃಷ್ಣನ ನಾಮಸ್ಮರಣೆ ಮಲ್ಪಡು. ಸಮಾಜದ ಧರ್ಮ ರಕ್ಷಣೆ ಧರ್ಮ ಪಾಲನೆಗೂ ಪರಮಾತ್ಮನ ನಾಮಸ್ಮರಣೆ ಅಗತ್ಯ. ಒಡಿಪುದ ಪರ್ಯಾಯ ನಿಕ್ಲಿನ ಪರ್ಯಾಯ ಮಾತಿರ್ಲ ಕೃಷ್ಣನ ಸೇವೆ ಮಾಡ್ಕೊಡೊಂದು ಭಕ್ತರಿಗೆ ಪಂಡಿರು. ಡಾಕ್ಟರ್ ಎಂಬಿ ಪುರಾಣಿಕರು ಗುರ್ಕಾರ್ಮಿದ ಪಾತ್ರ ಪಂಡದು ಒಡಿಪುದ ಶೀರೂರು ಮಠ ಪರ್ಯಾಯಗೂ ಎಡ್ಡೆಪ್ಪು ಬೈಕಿಯರು. ದುಂಬುದ ಮೇಯರ್ ಲಾಯ್ನ ಭಾಸ್ಕರ ಮೊಯ್ಲಿ, ಶಶಿಧರ ಹೆಗ್ಡೆ, ಸುಧೀರ್ ಶೆಟ್ಟಿ, ಸ್ಮಾರ್ಟ್ ಸಿಟಿ ಜನರಲ್ ಮ್ಯಾನೇಜರ್ ಅರುಣಾ ಪ್ರಭಾ, ಪೌರ ಸಮ್ಮನ ಸಮಿತಿದ HK ಪುರುಷೋತ್ತಮ, ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಸತೀಶ್ ಕುಂಪಲ, ಪ್ರೇಮಾನಂದ ಶೆಟ್ಟಿ, ಬಿ ಸುಬ್ರಹ್ಮಣ್ಯ ರಾವ್, ಕೃಷ್ಣಮೂರ್ತಿ, ಸುಧಾಕರ್ ರಾವ್ ಪೇಜ್ ಅವರ ಈ ಪೊರ್ತೊಡಿತ್ತರು. ಶಾರದಾ ವಿದ್ಯಾಲಯ ಪ್ರಿನ್ಸಿಪಾಲರು ದಯಾನಂದ ಕಟೀಲ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಆ ಕೃಷ್ಣನ ಅನುಗ್ರಹ, ಕೃಷ್ಣನ ಗೀತೆಯನ್ನು ಓದಿ ಅದರ ಸಾರವನ್ನು ತಿಳಿದಂತಹ ಸ್ವಾಮಿಗಳು ಆ ವಿಶೇಷವಾದಂತಹ ಆಸಕ್ತಿ ಆಗ್ತಾರೆ. ಯಾಕಂದರೆ ದೇವತಾ ಅನುಗ್ರಹಕ್ಕಾಗಿ ತಡೆಯುವುದರೊಂದಿಗೆ ಲೋಕದ ಸುಭಿಕ್ಷೆಗೋಸ್ಕರ ದೇವರಲ್ಲಿ ಪ್ರಾರ್ಥನೆ ಮಾಡೋದು, ಪರ್ಯಾಯವನ್ನು ನಡೆಸುವಂತಹ ಕೆಲಸ ಎಲ್ಲ ಶಿಷ್ಯರೊಂದಕ್ಕೆ ಸೇರಿಸುತ್ತದೆ. ಯಾಕೆಂದರೆ ನಾವೆಲ್ಲ ಅದರಲ್ಲಿ ಭಾಗವಹಿಸಬೇಕು, ನಾವೆಲ್ಲ ಕರ್ತವ್ಯ ಮಾಡಬೇಕು ಅಂತ. ಪರಮಾತ್ಮನ ಅನುಗ್ರಹ ಬೇಕು, ಆ ಕೃಷ್ಣನ ಅನುಗ್ರಹ ಬೇಕು. ಕೃಷ್ಣನ ಅನುಗ್ರಹ ಇಲ್ಲದೆ ಯಾವುದೂ ಸಾಧ್ಯ ಇಲ್ಲ. ಈಗ ಸಮಾಜದಲ್ಲೇ ಇರ್ಬೋದು, ಧರ್ಮ ರಕ್ಷಿಸಬೇಕು, ನಾವು ಧರ್ಮ ಪಾಲನೆ ಮಾಡಬೇಕು ಎಲ್ಲ ಹೇಳ್ತೇವೆ ನಾವು. ಅದೆಲ್ಲ ಆಗಬೇಕು ಅಂತ ಹೇಳಿದರೆ ದೇವರ ಅನುಗ್ರಹ ಬೇಕು. ಅದಕ್ಕೋಸ್ಕರ ಪರಮಾತ್ಮನ ನಾಮಸ್ಮರಣೆ. ನಮ್ಮ ಭಾವನೆ ಮಧ್ವ ಪೀಠದಲ್ಲಿ ಕೂತ್ಕೊಂಡು ಸರ್ವಜ್ಞ ಪೀಠದಲ್ಲಿ ಅವರು ಕೂತು ಕೃಷ್ಣನ ಪೂಜೆಯನ್ನು ಮಾಡಿ ವಿಶೇಷವಾದಂತಹ ತನ್ನ ಜಪ ತಪ ಅನುಷ್ಠಾನಗಳಿಂದ ವಿಶೇಷ ಶಕ್ತಿಯನ್ನು ಆರ್ಜನೆ ಮಾಡಿ ಆ ಶಕ್ತಿಯನ್ನು ಭಕ್ತರಿಗೆ, ಸಮಾಜಕ್ಕೆ, ರಾಷ್ಟ್ರಕ್ಕೆ ಹಂಚುವಂತಹ ಒಂದು ಮಹತ್ತರವಾದಂಥ ಕೆಲಸವನ್ನು ಗುರುಗಳು ಮಾಡಲಿಕ್ಕಿದ್ದಾರೆ. ಬಂಟ್ವಾಳ ಪುರಸಭಾ ಸುತ್ತದ ಪಾಣೇರು ಗ್ರಾಮದ ಮೇಲ್ಕಾರ್ ಅಂಗನವಾಡಿ ಕೇಂದ್ರಗೂ ಹೊಸ ಕಟ್ವಣ ಕಟ್ಟರೆ ಕಾಮಗಾರಿದ ಮುಹೂರ್ತ ನಡಪಾದಿರು. 10 ಸೆನ್ಸ್ ಜಾಗಿಡ್ ಕಟ್ಟುನ ಕಟ್ವಣಗೂ 13 ಲಕ್ಷ ರೂಪಾಯಿ ಅನುದಾನ ಬಿಡುಗಡೆ ಆತಂಡು. ಬಂಟ್ವಾಳ ಪುರಸಭಾ ಸುತ್ತದ ಪಾಣೇರು ಗ್ರಾಮದ ಮೆಲ್ಕಾರ್ ಅಂಗನವಾಡಿ ಕೇಂದ್ರಗೂ 10 ಸೆನ್ಸ್ ಜಾಗೆ ಮಂಜೂರಾದಿತ್ತದ. ಹೊಸ ಕಟ್ವಣಗೂ 13 ಲಕ್ಷ ರೂಪಾಯಿ ಅನುದಾನ ಒದಗಾದಿರು. ಸಜ್ಜಿದ ಅಂಗನವಾಡಿ ಕಟ್ಟುನ ಕಾಮಗಾರಿದ ಮುಹೂರ್ತ ನಡಪಾಯರು. ಪುರಸಭೆತ ಈ ದುಂಬುದ ಸದಸ್ಯರು ಅಬುಬಕರ್ ಸಿದ್ದಿಕ್, ಪೊಂಜೋಬೊಕ್ಕ ಜೋಕ್ಲಿನ ಕಲ್ಯಾಣ ಅಭಿವೃದ್ಧಿ ಇಲಾಖೆದ ಮೇಲ್ವಿಚಾರ ತುವನ್ನ ಮುಬೀನಾ ಬಾನು, ಅಂಗನವಾಡಿ ಟೀಚರ್ ವಸಂತಿ ಗಂಗಾಧರ, ಅಂಗನವಾಡಿ ಸಹಾಯಕಿಯರು ಸವಿತಾ ಈ ಪೊರ್ತೊಡಿತ್ತರು. ಮಗೆ ಸೇರ್ದು ಒಂಜೇ ಕುಟುಂಬದ ಮೂವೇರು ತೋಜಂದೆ ಆತಿನ ಸಂಗತಿ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಸುತ್ತದ 3 ನಡುಗೋಡು ಗ್ರಾಮಡು ನಡೆತಿದ್ದ. ಡಿಸೆಂಬರ್ 17 ದಿಂಚ ಇಜ್ಜೇರು 25 ಪೊಲೀಸ್ ದೂರು ಕೊಡ್ತನೊಂದು ತೆರೆದು ಬೈದಂಡು. ಬಂಟ್ವಾಳ ತಾಲೂಕು ನಾವೂರ ಗ್ರಾಮದ ಸದಾಶಿವ ಬೊಕ್ಕ ಆರೆನ ಬೊಡೆದಿ ಪ್ರತಿಭಾ ಮಗೆ 1 ವರ್ಷದ ರಿತ್ವಿಕ್ ಇಂಚ ಮೂವೇರು ಡಿಸೆಂಬರ್ 17 ದಿಂಚ ತೋಜಂದೆ ಆದ 25 ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ದೂರು ಕೊಡ್ದಿತ್ತನಲ್ಲ
ಅಕಲು ಓಲುಲ್ಲೆರು ದಾನೆ ಆತಿರಂದು ವರ್ತಮಾನ ತೆರೆದು ಬೈತಿಜಿ. ಸದಾಶಿವ ಬೊಕ್ಕ ಪ್ರತಿಭಾ ಮಕ್ಕಳಿಗೆ ಒಂಜಿ ಪೊಣ್ಣು ಬೊಕ್ಕೊಂಜಿ ಆಣ್ ಇಂಚ ಇರುವೇರು ಜೋಕುಲು. ಈ 4 ಜನಲ ನಾವೂರ ಗ್ರಾಮದ ಇಲ್ಲಡ್ದು ನಡುಗೋಡು ಗ್ರಾಮ ಶಾಂತಿ ಗುರಿತ ಪ್ರತಿಭಾನ ಮೆಗ್ದಿನ ಕಂಡನಿ ಧರ್ಣಪ್ಪ ಪೂಜಾರಿನ ಇಲ್ಲಡೆ ಡಿಸೆಂಬರ್ 14 ಬತ್ತದಿತ್ತೇರು. ಮನದನಿ ಕಾಂಡೆ ಮಗಲಿನ ಅವಲು ಬುಡ್ದು ಪೋಯಿನ ಅಕುಲು ಮೂವೇರ್ಲ ತೋಜಂದೆ ಆತೇರು. ಅಕುಲು ತೋಜಂದೆ ಆಯಿನ ಬಗೆಟ್ ಬಾರಿ ಸೆಕ್ಕಿತದು. ಅಕ್ಲಿನ ನಾಡ್ದು ಕೊರಿಯರೆ ಧರ್ಣಪ್ಪ ಪೂಜಾರಿ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತೇರು. ಅಮ್ಮೇರು ಅಪ್ಪೆ ಬೊಕ್ಕ ಮೆಗ್ಗೆ ಇಜ್ಜಂದೆ ಪೊಣ್ಣು ಮಗಲು ಕೊರಗೊಂದುಪ್ಪುನ ಬಗೆಟ್ ಇಲ್ಲಲ್ದಕ್ಲಿಗೆ ಬಾರಿ ಚಿಂತೆ ಆತಂಡು. ತೋಜಂದೆ ಆಯಿನ ಮೂವರಿಗ್ಲ ತುಳು ಕನ್ನಡ ಭಾಷೆ ಬರ್ಪುಂಡು. ಅಕ್ಲಿನ ಬಗೆಟ್ ಈರೆಗಾಂಡಲ ಗುರ್ತಾರ್ಥ ಆಂಡ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ಗೆ ತಿರಿಪಾಯರೆ ಪೊಲೀಸ್ ಸಬ್ ಇನ್ಸ್ಪೆಕ್ಟರ್ ಮಂಜುನಾಥ ಭಿನ್ನಾಯ್ತೊಂದೆರು. ತುಳು ನಾಟಕುಲಿಗೆ ಪ್ರೋತ್ಸಾಹ ಕೊರ್ಪುನ ತುಳು ಕೂಟದಂಚಿನ ಸಂಸ್ಥೆಲೆಗೆ ಎಂಕುಲು ಮಾತಾ ರೀತಿದ ಸಾಕಾರ ಕೊರ್ಪಾಂದು ನಟೆ ನಿರ್ದೇಶಕರು ಪ್ರಕಾಶ್ ರಾಜ್ ಪಂತೆರು ಒಡಿಪು ತುಳು ಕೂಟದ ತುಳು ನಾಟಕ ಪಂಥದ ಲೀಸಡು ಆರ್ಪಾತಿರಿಯರು. ಒಡಿಪು ತುಳುಕೂಟದ ನಿಲೆಟು ಒಡಿಪು ಎಂಜಿಎಂ ಕಾಲಿದ್ದ ಮುದ್ದಣ್ಣ ಮಂಟಪಡು 24ನೇ ವರ್ಷದ ಕೆಂತೂರು ದೊಡ್ಡಣ್ಣ ಶೆಟ್ಟಿ ನೆಂಪುದ ತುಳು ನಾಟಕ ಪಂಥ ನಡತೊಂದುಂಡು. 3ನೇ ದಿನ ನಾಟಕ ಪ್ರದರ್ಶನಡು ಪಾಲ್ದೆತ್ತುನ್ನ ನಟೆ ನಿರ್ದೇಶಕರು ಪ್ರಕಾಶ್ ರಾಜ್ ಪಾತಿರ್ದು ಮೈಸೂರು ಸುರುವಾತಿನ ಎಂಕ್ಲಿನ ನಿರ್ದಿಗಂತ ರಂಗಭೂಮಿ ಕೂಟ ಇತ್ತೆ ಪೊಸತಾದ ಕರಾವಳಿಗೆ ಕಾರ್ದೀತಂಡು. ಇತ್ತೆ ಕರಾವಳಿದ ನಿರ್ದಿಗಂತ ಆತಂಡು. ಈ ಸಂಸ್ಥೆ ನಿಕ್ಲಿನ ನಿಲಿಟ್ಟು ಬುಳೆವುಡು ನಮ್ಮ ಮಾತ ಒಟ್ಟುಗೂ ಕೆಲಸ ಮಲ್ಪೊಡುಂದು ಪಂಡೇರು. ನಿರ್ದಿಗಂತ 2ನೇ ವರ್ಷ ಕುಡ್ಲಡು ನಡಪಾಯಿನ ನಾಟಕೋತ್ಸವಡು ಈದಿ ಪನ್ಪುನ ತುಳು ನಾಟಕ ಪ್ರದರ್ಶನ ಮಲ್ತದಿತ್ತಂಡು. ತುಳು ನಾಟಕಗೂ ಒತ್ತು ಕೊರ್ತಾ ಒಡಿಪು ಸೇರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಲೆಡು ಬೇತೆ ಬೇತೆ ರಂಗಭೂಮಿ ಕೂಟ ಪಾಕ ವರ್ಷಲಿಡ್ದು ಕೆಲಸ ಮಲ್ತೊಂದುಂಡು. ಇಂದೆಡ್ದು ಎಂಕ್ಲೆಗ್ ಕಲ್ಪರೆದ ಇಂಜ ಉಂಡು. ತುಳು ನಾಟಕುಲಿಗೂ ಪ್ರೋತ್ಸಾಹ ಕೊರ್ಪುನ ತುಳು ಕೂಟದಂಚಿನ ಸಂಸ್ಥೆಲೆಗೂ ಎಂಕುಲು ಮಾತ ರೀತಿದ ಸಾಕಾರ ಕೊರ್ಪಂದು ಪ್ರಕಾಶ್ ರಾಜ್ ಪಂಡೇರು. ಒಡಿಪು ತುಳುಕೂಟದ ಗುರ್ಕಾರ್ಯರು ಬಿ ಜಯಕರ್ ಶೆಟ್ಟಿ ಇಂದ್ರಾಳಿ, ಒತ್ತು ಗುರ್ಕಾರ್ಯರು ಭುವನ ಪ್ರಸಾದ್ ಹೆಗ್ಡೆ, ಕಾರ್ಯಂತಿರು ಗಂಗಾಧರ ಕಿದಿಯೂರು, ಕೆಂತೂರು ತುಳು ನಾಟಕ ಪರ್ವದ ಸಂಚಾಲಕರು ಪ್ರಭಾಕರ್ ಭಂಡಾರಿ ಈ ಪೊರ್ತೊಡಿತ್ತರು. ಈಗ ಕರಾವಳಿಯ ನಿರ್ದಿಗಂತ ಆಗಿದೆ ಮಣಿಪಾಲದ ಹತ್ರ. ಕರಾವಳಿಯ ನಿರ್ದಿಗಂತ ಮಾಡ್ತಾ ಇಲ್ಲಿಯ ಪ್ರತಿಭೆಗಳು ಇಲ್ಲಿಯ ನಾಟಕಗಳು ಮಾಡೋಣ ಅಂತ ಬಂದರೆ ಇಷ್ಟು ಕಾರ್ಯಕ್ರಮಗಳು ನಡೀತಾ ಇದೆ. ಭಾಳ ಸಂತೋಷ. ಉಡುಪಿ ದಕ್ಷಿಣ ಕನ್ನಡದಲ್ಲಿ ಬೇರೆ ಬೇರೆ ತಂಡಗಳು ಹಲವಾರು ವರ್ಷಗಳಿಂದ ಸತತವಾಗಿ ಕೆಲಸ ಮಾಡಬೇಕಾದ್ರೆ ನಿಮ್ಮಿಂದ ಕಲಿಯೋದು ಎಷ್ಟು ಇದೆ ನಮಗೆ. ನಿಮ್ಮ ಸಹನೆ, ನಿಮ್ಮ ಪ್ರಯಾಣ. 18 ಮೊದಲನೇ ನಾಟಕೋತ್ಸವ ಮಾಡ್ತಾ ಇದ್ದೇವೆ. ಒಂದು 3 ಮಕ್ಕಳ ನಾಟಕ, ಮಕ್ಕಳ ರಂಗಭೂಮಿ ಬಹಳ ಮುಖ್ಯ ಅಂತ ಯೋಚನೆ ಮಾಡಿದ್ದೇವೆ. 18ನೇ ತಾರೀಕು 3 ಮಕ್ಕಳ ನಾಟಕೋತ್ಸವ, ಆಮೇಲೆ 19, 20, 21 ಸಂಜೆ 3 ನಾಟಕಗಳಿದೆ. ಇಲ್ಲಿಯೇ ನಾಟಕ ಸಂಗಮ ಕಲಾವಿದರು ನಾಟಕ ಇದೆ. ಗಣೇಶ ಮತಂತಿಯವರು ಮಾಡಿದ್ದಾರೆ. ನಮ್ಮ ಶಕೀಲ್ ಅವರು ನಾಟಕವನ್ನು ನಿರ್ದೇಶನ ಮಾಡಿದ್ದಾರೆ. ಜನವರಿ 25ಕ್ಕೆ ನಡಪುನ ತ್ರಿನಾರಿಕೇಳ ಗಣಯಾಗ ಬೊಕ್ಕ ದೇವಿರ್ನ ಉಚ್ಚೆಯುಡು ಮಾತಿರ್ಲಾ ಪಾಲ್ದೆತ ನುಡೊಂದು ಬಾಚಕೆರೆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಟ್ರಸ್ಟ್ ಗುರ್ಕಾರ್ಯರು ಸಂಜೀವ ಪೂಜಾರಿ ಪಂತೆರು. ಬಾಚಕೆರೆ ದೇವಸ್ಥಾನ ಜಾತ್ರೆದ ಲೆಪ್ಪೋಲೆ ಬುಡುಗಡೆ ಮಲ್ತದು ಆರ್ಪಾತಿರಿಯರು. ಬಂಟ್ವಾಳ ತಾಲೂಕು ಸರಪಾಡಿ ಗ್ರಾಮದ ಬಾಚಕೆರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ 31ನೇ ವರ್ಷದ ಬಾಚಕೆರೆ ಜಾತ್ರೋತ್ಸವ ಜನವರಿ 24-25 ಕ್ಷೇತ್ರದ ಪ್ರಧಾನ ತಂತ್ರಿಲು ಸರಪಾಡಿ ಅರಂತಲ್ ಶಿವಪ್ರಸಾದ್ ಐತಾಳ್ ಪೌರೋಹಿತ್ಯುಡು ನಡಪಾಯರೆ ಆಟಣೆ ಮಲ್ತದೇರು. ಜಾತ್ರೆದ ಲೆಪ್ಪೋಲೆ ಬುಡುಗಡೆ ಕಾರ್ಯಕ್ರಮ ಕ್ಷೇತ್ರೋಡು ನಡೆದಿದ್ದದು. ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬಾಚಕೆರೆತ ಟ್ರಸ್ಟ್ ಗುರ್ಕಾರ್ಯರು ಸಂಜೀವ ಪೂಜಾರಿ ಲೆಪ್ಪೋಲೆ ಬುಡುಗಡೆ ಮಲ್ತೆರು. ಜಾತ್ರೆಗೆ ಮಾತಾ ಅಟ್ಟಣೆಲ್ಲ ನಡೆತೊಂದುಂಡು. ದೆತ್ತ ಗೆಲ್ಮೆಗ್ ಮಾತಿರ್ನಲ ಸಾಕಾರ ಅಗತ್ಯ. ಜನವರಿ 25ಕ್ಕೆ ತ್ರಿನಾರಿಕೇಳ ಗಣಯಾಗಲ ನಡಪೆರೆ ಉಂಡು. ಮಾತಾ ಭಕ್ತರು ಸೇರ್ದು ಜಾತ್ರೆಯನ್ನು ಪೊರ್ಲು ಮಲ್ತು ಕೊರಡೊಂದು 6 ಭಿನ್ನಾಯ್ತೊಂಡೇರು. ಕ್ಷೇತ್ರದ ಧರ್ಮದರ್ಶಿ ದೇಜಪ್ಪ ಬಾಚಕೆರೆ, ಟ್ರಸ್ಟ್ ಒತ್ತು ಗುರ್ಕಾರ್ಯರು ಸಂಪತ್ ಕುಮಾರ್ ಶೆಟ್ಟಿ ಮುಂಡ್ರೆ ಗುತ್ತು, ಜಾತ್ರೆ ಉತ್ಸವ ಸಮಿತಿ ಮರ್ಯಾದೆ ಗುರ್ಕಾರ್ಯರು ಕುಸುಮಾಕರ್ ಶೆಟ್ಟಿ ಕುರಿಯಾಲ್ ಗುತ್ತು ಈ ಪೊರ್ತೊಡಿತ್ತರು. ಜಾತ್ರೋತ್ಸವ ವರ್ಷವು ನಮ್ಮ ಒಂದು ಬಾರಿ ವಿಜೃಂಭಣೆ ಮಲ್ಪಡು ದೇವಸ್ಥಾನದ ಒಂದು ಕಲೆ ನಂಗೆ ಈ ಊರದ ಜನಗಳಿಗೆ ಬತ್ತನ ಭಕ್ತಾದಿನಕ್ಕೆ ಮಾತ್ರ ಇಲ್ಲ. ಒಂಜಿ ಭಕ್ತಾದಿನಕ್ಕೆ ಬರ್ತದೆ ದೇವಿಯರ ನಮ್ಮ ಎದುರುಡು ಬರ್ತದೆ ಪ್ರಾರ್ಥನೆ ಮಾಡ್ತಂದ್ರೆ ಐನು ಮಾತ ನೆರವೇರಿಸಿದ ಪ್ರಪಂಚ ಆಪ್ತ
ಆರೇಣ ನಮ್ಮ ಶುದ್ಧೀಕರಣ ಮತ್ತೊಂದು ಆರೇಣ ಪೂಜೆ ಪುರಸ್ಕಾರ ಅಂಚೆನೆ ಬಲಿ ಅಂಚೆನೆ ಬಾಕಿದ ನಮ್ಮನ ಅಭಿಷೇಕ ಪ್ರತಿಯೊಂದಿಲ್ಲ ಪುನರ್ ಮಲ್ತದಿಂದ ನಮ್ಮ ಒಂಜಿ ಆರು ನಂಗೆ ಏಕಲ್ಲ ಒಂದು ನೆಲೆ ಅದು ಸ್ಥಿರವಾದ ಹೊತ್ತು ಪವಿತ್ರನಕ್ಲೆ ಮತ್ತು ಪ್ರಾರ್ಥನೆ ಮಲ್ತದ ಪ್ರಸಾದ ಇಂಚ ಕೊರ್ನಕ ಇಂಚ ದೇವರ ಮಟ್ಟದ ಕೊಡ್ತಾರೆ ಅಂಚೆ ಮಾತ ಭಕ್ತಿಯರ್ನಕ್ಲೆಗಳ ಆರು ಒಂದು ರಕ್ಷೆ ಅದು ಉಂಟದು ನಮ್ಮ ನಡಪಾದ ನಮ್ಮ ವರ್ಷ ಪ್ರತಿ ಒಂದು ಜಾತ್ರೋತ್ಸವ. ಶ್ರೀಮದ್ ಕಾಶಿಮಠ ಸಂಸ್ಥಾನದ ದುಂಬುದ ಸ್ವಾಮೀಜಿ ಶ್ರೀಮದ್ ಸುಧೀಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ಜನ್ಮ ಶತಾಬ್ದಿ ಮಂಗಳೋತ್ಸವ ಜನವರಿ 11 ಕುಡ್ಲಾ ಕಾರ್ ಸ್ಟ್ರೀಟ್ದ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ನಡಪುಣಂದು ದೇವಸ್ಥಾನದ ಮುಕ್ತೇಸರರು ಜಗನ್ನಾಥ ಕಾಮತ್ ಪಂತೆರು. ಕುಡ್ಲದ ಕಾರ್ ಸ್ಟ್ರೀಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ಮುಕ್ತೇಸರರು ಜಗನ್ನಾಥ ಕಾಮತ್ ಗುರುವಾರ ಕುಡ್ಲಡು ಸುದ್ದಿಕೊಟ್ಟಡು ಪಾತಿರದು ಹರಿದ್ವಾರುಡು ವೃಂದಾವನಸ್ಥರಾದುಪ್ಪುನ ಶ್ರೀ ಕಾಶಿ ಮಠ ಸಂಸ್ಥಾನದ ದುಂಬುದ ಸ್ವಾಮೀಜಿ ಶ್ರೀಮದ್ ಸುಧೀಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ಜನ್ಮ ಶತಾಬ್ದಿ ಮಂಗಳೋತ್ಸವ ದೇವಸ್ಥಾನಡು ಜನವರಿ 11 ಐತಾರ ನಡಪೆರೆ ಉಂಡು. ಆನಿ ಮಧ್ಯಾಹ್ನ 3 ಗಂಟೆಗೂ ಶ್ರೀ ಕಾಶಿ ಮಠ ಸಂಸ್ಥಾನದ ಕೊಂಚಾಡಿ ಶಾಖೆ ಮಠಕ್ಕೂ ಮಾತಾ ಭಕ್ತರು ಬತ್ತು ಸೇರಿದು ಅಲ್ಪೊಡ್ದು ಭಜನಾ ಸಂಕೀರ್ತನೆ ವ್ಯಾಸ ಬಾವುಟ ಬೊಕ್ಕ ಸ್ವಾಮೀಜಿರ್ನ ಪಾದುಕ ದಿಗ್ವಿಜಯ ಪಾದಯಾತ್ರೆ ಶುರುವಾಪನೊಂದು ಪಂಡೆರು. ಮೇರಿಹಿಲ್ ಎಯ್ಯಾಡಿ ಕೆಪಿಟಿ ಬಿಜಯ್ ಲಾಲ್ಬಾಗ್ PVS ಜಂಕ್ಷನ್ ನವಭಾರತ್ ಸರ್ಕಲ್ ಆದ ಮೆರವಣಿಗೆ ಕೆನರಾ ಹೈಸ್ಕೂಲ್ಗೆ ಬರ್ಪುಂಡು. ಅಲ್ಪ 10,000 ಜನಕ್ಕೂ ಪಲಾರ ವ್ಯವಸ್ಥೆ ಮಲ್ಪುಂಡು. ಅಲ್ಪೊಡ್ದು ಪಾದಯಾತ್ರೆ ವೆಂಕಟರಮಣ ದೇವಸ್ಥಾನಕ್ಕೂ ಬರ್ಪುಂಡು. ಶ್ರೀ ಕಾಶಿ ಮಠ ಸಂಸ್ಥಾನದ ಶ್ರೀಮದ್ ಸಂಯಮೀಂದ್ರ ತೀರ್ಥ ಸ್ವಾಮೀಜಿಯರು ಪಾದಯಾತ್ರೆಡು ಪಾಲ್ದೆ ತೊನ್ವೇರು. ರಾತ್ರಿ 8:30 ಸ್ವಾಮೀಜಿಯರು ಇತ್ತದು ಸಭಾಲೀಸು ಸಾಧಕರಿಗೂ ತಮ್ಮನ ನಡಪುಂಡು. ರಾತ್ರಿ ಭಕ್ತರಿಗೂ ನೊಪ್ಪ ಪ್ರಸಾದ ಮಹಾಮಾಯಿ ದೇವಸ್ಥಾನ ಕೈತಲು ಉಮಾಮಹೇಶ್ವರ ದೇವಸ್ಥಾನ ಕೈತಲು ಭವಂತಿ ಸ್ಟ್ರೀಟ್ದ ದುಂಬುದ ನ್ಯೂ ಮಂಗಳೂರು ಹೆಲ್ತ್ ಕೇರ್ ಸೆಂಟರ್ ಜಾಗಿಲಿಡು ಅಟ್ಟಣೆ ಮಲ್ಪುಣೊಂದು ಪಂಡಿನ ಜಗನ್ನಾಥ ಕಾಮತ್ ಗಾಡಿಲಿನ ಉಂತಾಯರೆ ಬೇತೆ ಬೇತೆ ಜಾಗಿಲಿಡು ವ್ಯವಸ್ಥೆ ಮಲ್ತಿನ ಬಗೆಟ್ ತೆರಿಪಾಯರು. ಶಾಸಕರು ವೇದವ್ಯಾಸ್ ಕಾಮತ್ ವೆಂಕಟರಮಣ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಅಡಿಗೆ ಬಾಲಕೃಷ್ಣ ಶೆಣೈ ಕೋಟೇಶ್ವರ ದಿನೇಶ್ ಕಾಮತ್ ವಾಸುದೇವ ಕಾಮತ್ ರಘುವೀರ್ ಭಂಡಾರ್ಕರ್ ಟಿ ಗಣಪತಿ ಪೈ ಪ್ರಶಾಂತ್ ಪೈ ಸುದ್ದಿ ಕೊಟ್ಟೊಡಿದ್ದರು. ಈ ಸಂಕೀರ್ತನ ಪಾದಯಾತ್ರೆ ಸಹಸ್ರಾರು ಸಂಖ್ಯೆ ಇತ್ತೀಚೆಗೆ ಬಂದ ವರದಿ ಪ್ರಕಾರ ಸಾಧಾರಣ ಒಂದು 15,000 ಜನ ಈ ಮಂಗಳೋತ್ಸವದಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ಕೊಂಚಾಡಿಯಿಂದ 3ವರೆಗೆ ಪ್ರಾರಂಭವಾಗಿ ಚೆಂಡೆ ಹಾಗೂ ವಿವಿಧ ವಾದ್ಯಗಳು, ಬೊಂಬೆಗಳು, ಮಕ್ಕಳ ಛದ್ಮವೇಷಗಳು ಇದೆಲ್ಲ ಒಟ್ಟಾಗಿ ಕೊಂಚಾಡಿಯಿಂದ KPT, ಬಿಜಯ್, ಲಾಲ್ಬಾಗ್ ಹಾಗೂ PVS ಬಿಲ್ಡಿಂಗ್ ಕೆನರಾ ಹೈಸ್ಕೂಲಿಗೆ ಬಂದು ಕೆನರಾ ಹೈಸ್ಕೂಲಿಂದ ಮಂಗಳೂರಿನ ಜನಗಳು ಅದರ ಒಟ್ಟಿಗೆ ಸೇರಿಕೊಂಡು ಸ್ವದೇಶಿ ಸ್ಟೋರ್ ಹತ್ರ ಕಾರ್ ಸ್ಟ್ರೀಟ್ ಸ್ವದೇಶಿ ಸ್ಟೋರ್ ಹತ್ರ ಬಂದು ಬೃಹತ್ ಮಂಗಳೋತ್ಸವ ಸಂಕೀರ್ತನ ಪಾದಯಾತ್ರೆ ನಡೀಲಿಕ್ಕಿದೆ. ಅನ್ನ ಸಂತರ್ಪಣೆ ಬಂದಂಥ ಎಲ್ಲ 15-20 ಜನರು ಬಂದರು. ಅದಕ್ಕೆ ಮಂಗಳೂರಿನ ಕಾರ್ ಸ್ಟ್ರೀಟ್ನಲ್ಲಿರುವಂಥ ಮಾಮಾಯ ದೇವಸ್ಥಾನದಲ್ಲಿರ್ಬೋದು, ಅಥವಾ ಬಾಳಂಬಟ್ಟು ಹಾಲ್ನಲ್ಲಿರ್ಬೋದು, ಅಥವಾ ನಮ್ಮ ಶ್ರೀನಿವಾಸ ಕಲ್ಯಾಣ ಮಂಟಪ VT ರಸ್ತೆಯಲ್ಲಿರ್ಬೋದು, ಅದೇ ರೀತಿ ಮ್ಯಾಂಗ್ಳೂರು ಹೆಲ್ತ್ ಕೇರ್ ಈಗ ಅದನ್ನು ಅಲ್ಲಿ ಭಾಳ ಮ್ಯಾಂಗ್ಳೂರು ಹೆಲ್ತ್ ಕೇರ್ ಹಳೆ ಮ್ಯಾಂಗ್ಳೂರು ಹೊರತು ಭಾಳ ಸಮತಟ್ಟಾದಂಥ ಜಾಗ ಇದೆ, ಅಲ್ಲಿರ್ಬೋದು. 5-6 ಕಡೆಗಳಲ್ಲಿ ಊಟದ ವ್ಯವಸ್ಥೆಯನ್ನು ಕೂಡ ಮಾಡಲಾಗಿದೆ. ಕಾಸರಗೋಡು ಕನ್ನಡ ಭವನದ 25ನೇ ವರ್ಷದ ಬೊಳ್ಳಿ ಗೌಜಿದ ಲೆಕ್ಕೊಡು ಕೊರ್ಪುನ ಪ್ರತಿಷ್ಠೆದ ಕನ್ನಡ ಪಯಸ್ವಿನಿ ಅಚೀವ್ಮೆಂಟ್ ಅವಾರ್ಡ್ 2026 ಅಂತಾರಾಜ್ಯ ಪ್ರಶಸ್ತಿ ಗೊಬ್ಬುದ ಅಂಕಣಗಾರರು ಸೂಟರ್ಪೇಟದ ಎಸ್ ಜಗದೀಶ್ ಚಂದ್ರ ಅಂಚನ್ರೆಗ್ ಸಂದದ. ಬೇತೆ ಬೇತೆ ಪತ್ರಿಕೆಲೆಗ್ ಗೊಬ್ಬುಲಿನ ಬಗೆಟ್ ಅಂಕಣ ಬರೆಯುವುದು ಪುನಃ ಜಗದೀಶ್ ಚಂದ್ರ ಅಂಚನ್ ಸೂಟರ್ಪೇಟದರೆಗ್ ಕಾಸರಗೋಡು ಕನ್ನಡ ಭವನದ 25ನೇ ವರ್ಷದ ಬುಳ್ಳಿ ಗೌಜಿದ ಲೆಕ್ಕೊಡು ಕೊರ್ಪುನ ಪ್ರತಿಷ್ಠೆದ ಅಂತಾರಾಜ್ಯ ಪ್ರಶಸ್ತಿ ಕನ್ನಡ ಪಯಸ್ವಿನಿ ಅಚೀವ್ಮೆಂಟ್ ಅವಾರ್ಡ್ 2026 ಸಂದದ. ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಸೇವಿಡಿತ್ತೊಂದು ಮಾಧ್ಯಮ ಕ್ಷೇತ್ರಡು ಸುಮಾರು 32 ವರ್ಷ ಗೊಬ್ಬುಲಿನ ಬಗೆಟ್ ಬರೋಬೊಕ ಗೊಬ್ಬುದ ಅಂಕಣಗಾರರಾದ ಜಗದೀಶ್ ಚಂದ್ರ ಅಂಚನ್ ಗುರ್ತಮಲ್ ತೊಂದಿರು. 4,000 ಹೆಚ್ಚ ಗೊಬ್ಬುಲಿನ ಲೇಖನ ಅಂಕಣ ಬರವಲಿನ ಬರೆದಿತ್ತದು
ಜಿಲ್ಲೆ ರಾಜ್ಯ ಅಂತಾರಾಜ್ಯ ಮಟ್ಟದ ಬೇತೆ ಬೇತೆ ಪತ್ರಿಕೆಲಿಡು ವಾರ ಬೊಕ್ಕ ತಿಂಗೊಲ್ದ ಪತ್ರಿಕೆಲಿಡು ಹಚ್ಚಾತಂಡು. ಜನವರಿ 18 ಕಾಸರಗೋಡು ನುಳ್ಳಿಪಾಡಿಡು ನಡಪುನ ಕನ್ನಡ ಭವನ ರಜತ ಸಂಭ್ರಮ ನಾಡು ನುಡಿ ಪರ್ವ ಕಾರ್ಯಕ್ರಮಟು ಈ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ಪುಣೊಂದು ಕನ್ನಡ ಭವನ ತಾಪಕೆರು ಗುರ್ಕಾರಿರು ಡಾಕ್ಟರ್ ವಾಮನರಾವ್ ಬೇಕಲ ಬೊಕ್ಕ ಕಾರಿಂತೇರು ವಸಂತ ಕೆರೆಮನೆ ತಿರಿಪಾದಿರು. ಪುತ್ತೂರು ತಾಲೂಕುದ ಕುಂಜಾರ್ಪಡ್ನೂರ್ದ ಮದಗ ಶ್ರೀ ಜನಾರ್ದನ ದೇವಸ್ಥಾನದ ಜಾತ್ರೆ 3 ದಿನ ನಡೆತಂಡು. ಗುರುವಾರ ಶ್ರೀ ಮನ್ಮಹಾರಥೋತ್ಸವ ಪಿಲಿಭೂತ ಪಂಜುರ್ಲಿ ದೈವಲಿನ ನೇಮ ಗುಳಿಗನ ಕೋಲ ಅಟ್ಟಣೆ ಆದಿತ್ತಂಡು. ಪುತ್ತೂರು ತಾಲೂಕುದ ಕುಂಜಾರ್ಪಡ್ನೂರ್ದ ಮದಗ ಶ್ರೀ ಜನಾರ್ದನ ದೇವಸ್ಥಾನದ ಜಾತ್ರೆ ಜನವರಿ 6 ಶುರುವಾದ ಎನ್ಮಮುಟ್ಟ ಅಟ್ಟಣೆ ಆದಿತ್ತಂಡು. ಗುರುವಾರ ತೇರ್ದ ಉಚ್ಚೇದ ದಿನ ಆದಿತ್ತಂಡು. ಕೆಮ್ಮಿಂಜೆ ನಾಗೇಶ್ ತಂತ್ರಿಲಿನ ಪೌರೋಹಿತ್ಯೋಡು ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪುನ ಶ್ರೀಕಾಂತ್ ಭಟ್ ಇತದು ನಡತಿನ ಇಡೀ ದಿನದ ಜಾತ್ರೆಡು ಕಾಂಡೆ ಬಲಿ ಪಿದಾಡ್ದು ಉಚ್ಚಯ ದರ್ಶನ ಬಲಿಯಾದ ಪ್ರಸಾದ ಪಟ್ಟಿಯರು ನವಕ ಕಲಶಾಭಿಷೇಕ ಮಾಪೂಜೆ ಕರಿತದು. ಮಧ್ಯಾಹ್ನ ನುಪ್ಪು ಪ್ರಸಾದ ನಡೆತದು. ಬಯ್ಯಗು ಚೆಂಡೆ ಸೇವೆ ಪೊರ್ತು ಕಂತಿನೆಡ್ದು ಬೊಕ್ಕ ಬಲಿ ಪಿದಾಡ್ದು ಉಚ್ಚಯ ಕಟ್ಟೆ ಪೂಜೆ ಬೆಡಿ ಪ್ರದರ್ಶನ ಶ್ರೀ ಮನ್ಮಹಾ ರಥೋತ್ಸವ ನಡೆತಂಡು. ಭಕ್ತರು ಆಡಳಿತದ ಕುಲು ಸೇರ್ದು ತೇರು ಇತ್ತೇರು. ರಾತ್ರಿ ದೈವಲಿನ ಭಂಡಾರ ಏರ್ದು ಪಿಲಿಭೂತ ಪಂಜುರ್ಲಿ ನೇಮ ಗುಳಿಗನ ಕೋಲ ನಡೆತಂಡು. ಕುಂಜಾರ್ ಮದಗ ಶ್ರೀ ಜನಾರ್ದನ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರ ಹಾರಕೆರೆ ವೆಂಕಟರಮಣ ಭಟ್, ಸಮಿತಿ ಸದಸ್ಯರು ಸತ್ಯನಾರಾಯಣರಾವ್ ಕುಂಜಾರ್, ಮನೋಹರ್ ಆರ್ ವಾರಗುತ್ತು, ರಾಧಾಕೃಷ್ಣಗೌಡ ಕುಂಜಾರ್, ಸ್ವಪ್ನ ಚೈತ್ರ ನಾರಾಯಣ ಸೇಡಿಯಾಪು, ಬಾಳಪ್ಪ ನಾಯ್ಕ, ದೇಮೇರ್, ರೋಹನ್ ರಾಜ್ ಮಾವಿನಕಟ್ಟೆ, ಶೋಭಾ ಶ್ರೀಧರ್ ಪೊಯ್ಯೆ, ಬೈಲ್ ವಾರ್ ಸಮಿತಿದ ಕುಲು ಗ್ರಾಮದ ಕುಲು ಬೊಕ್ಕ ಪರವೂರ ಭಕ್ತರು ಜಾತ್ರೆಡು ಪಾಲ್ಗೊತ್ತೊಂಡೆರು. ಎಲೆಕ್ಟ್ರಿಕ್ ರಿಕ್ಷಾಗಳಿಗೆ ಕಡ್ಡಾಯವಾದ ಲೈಸೆನ್ಸ್ ಮಲ್ಪೊಡು ಲೈಸೆನ್ಸ್ ಇತ್ತಿ ನಕುಲೆ ರಿಕ್ಷಾ ಬುಡೋಡುಂದು ಸಾರಿಗೆ ಪ್ರಾಧಿಕಾರ ಪಿದಡ್ಪಾಯಿನ ಆದೇಶ ತುರ್ತು ಜಾರಿಗೆ ಬರೋಡುಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಆಟೋ ರಿಕ್ಷಾ ಡ್ರೈವರ್ ಯಜಮಾನಿರ್ನ ಸಂಘಲಿನ ಒಕ್ಕೂಟ ಒತ್ತಾಯ ಮಲ್ತದ. ದಕ್ಷಿಣ ಕನ್ನಡ ಜಿಲ್ಲಾ ಆಟೋ ರಿಕ್ಷಾ ಡ್ರೈವರ್ ಯಜಮಾನಿರ್ನ ಸಂಘದ ಗುರುಕಾರ್ಯರು ಭರತ್ ಕುಮಾರ್ ಕುಡ್ಲಡು ಸುದ್ದಿಕೊಟ್ಟಡು ಪಾತಿರ್ದು ಕುಡ್ಲ ನಗರ ಸುತ್ತಡು ಕಾರ್ಯಡುಪುನ ಎಲೆಕ್ಟ್ರಿಕ್ ರಿಕ್ಷಾಲಿಗೆ ಕಡ್ಡಾಯವಾದ ಲೈಸೆನ್ಸ್ ಮಲ್ಪೊಡು ಲೈಸೆನ್ಸ್ ಇತ್ತಿನಕ್ಲೆ ರಿಕ್ಷಾ ಬುಡೋಡುಂದು ಸಾರಿಗೆ ಪ್ರಾಧಿಕಾರ ಪಿದಡ್ಪಾಯಿನ ಆದೇಶ ತುರ್ತು ಜಾರಿಗೆ ಬರೋಡುಂದು ಒತ್ತಾಯ ಮಲ್ತಿರು. 2025 ಆಗಸ್ಟ್ 18 ನಡತಿನ ಸಾರಿಗೆ ಪ್ರಾಧಿಕಾರದ ಸಭೆಟ್ ಕೈಕದಿತ್ತೊನ್ನ ನಿರ್ಣಯದ ಬಗೆಟ್ ಡಿಸೆಂಬರ್ 6 ಜಿಲ್ಲಾಧಿಕಾರಿ ಆದೇಶ ಪಿದಡ್ಪಾದಿರು. ಅಂಡ ಸಾರಿಗೆ ಇಲಾಖೆ ಒಕ್ಕ ಪೊಲೀಸ್ ಇಲಾಖೆ ಆದೇಶ ಜಾರಿ ಮಲ್ಪರೆ ದುಂಬಪಿರಾತು ಒಂದುಂಡು ಆದೇಶ ಜಾರಿಗೆ ನನ್ನಲ ಕಡೆಸುಂಡ ಈ ಎಲೆಕ್ಟ್ರಿಕ್ ರಿಕ್ಷಾಲಿನ ರಿಕ್ಷಾ ಪಾರ್ಕ್ಲಿಡು ಉಂತಾಯರ ಅವಕಾಶ ಕೊರ್ಪುಜಿ ನಿಘಂಟದ ಲೈಸೆನ್ಸ್ ಇಜ್ಜಂದ ರಿಕ್ಷಾ ಬುಡ್ಪುನ ಜನಕ್ಲಿನ ಕೊನುಪುನವು ಅಪಾಯ ಆದುಂಡು ಭರತ್
ಕುಮಾರ್ ಪಂಡೇರು ಒಕ್ಕೂಟದ ಪಣವು ಗುರ್ಕಾರ್ಯರು ಉದಯ್ ಕುಮಾರ್, ಮರ್ಯಾದಿ ಗುರ್ಕಾರ್ಯರು ಶೇಖರ್ ದೇರ್ಲಕಟ್ಟೆ, ಮರ್ಯಾದಿ ಸಲಹೆಗಾರರು ಕೇಶವ್ ಶೆಟ್ಟಿ ಸುದ್ದಿಗೋಷ್ಠಿ ನಡೆಸಿದರು. ಈಗಾಗಲೇ ಮಂಗಳೂರು ನಗರ ವ್ಯಾಪ್ತಿಯಲ್ಲಿ ಆಟೋ ರಿಕ್ಷಾ ಹೊಂದಿರುವವರಿಗೆ ಈ ಎಲೆಕ್ಟ್ರಿಕ್ ಆಟೋ ರಿಕ್ಷಾವನ್ನು ಪರವಾನಗಿ ಮಂಜೂರು ಈ ಆಟೋ ರಿಕ್ಷಾವನ್ನು ಪಡೆದುಕೊಂಡಿರೋರು ಕಡ್ಡಾಯವಾಗಿ ಚಾಲನಾ ಪರವಾನಗಿ ಬ್ಯಾಜ್ ಹೊಂದಿರತಕ್ಕದ್ದು ಹಾಗೂ ಕಡ್ಡಾಯವಾಗಿ ಪರವಾನಗಿದಾರನೇ ಆಟೋ ರಿಕ್ಷಾವನ್ನು ಚಾಲನೆ ಮಾಡತಕ್ಕದ್ದು. ದಿನಾಂಕ 18/8/2021 ನಡೆದ ಪ್ರಾಧಿಕಾರದ ಸಭೆಯಲ್ಲಿ ದಿನಾಂಕ 6/12/21 ಆದೇಶದ ಜಿಲ್ಲಾಧಿಕಾರಿ ಅವರಿಂದ ಹೊರಬಿದ್ದಿದೆ. ಆದರೆ ಸಾರಿಗೆ ಇಲಾಖೆ, ಪೊಲೀಸ್ ಇಲಾಖೆ ಈ ಆದೇಶವನ್ನು ಕಾರ್ಯಗತಗೊಳಿಸಲು ವಿಳಂಬ ನೀತಿ ಅನುಸರಿಸುತ್ತಿದ್ದು, ಇನ್ನು ಮುಂದೆ ವಿಳಂಬ ನೀತಿ ಅನುಸರಿಸಿದರೆ ಈ ಎಲೆಕ್ಟ್ರಿಕ್ ರಿಕ್ಷಾಗಳನ್ನು ಪಾರ್ಕಿನಲ್ಲಿ ನಿಲ್ಲಲು ಅವಕಾಶ ನೀಡುವ ಜನಪರವಾಯಿನ ಕಾರ್ಯಕ್ರಮ ಮಲ್ತದ ಅಮ್ಮುಂಜೆ ಗ್ರಾಮ ಪಂಚಾಯತ್ ಮಾದರಿ ಆತನಂದು ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟಾ ಪಂತೆರು. ಅಮ್ಮುಂಜೆ ಗ್ರಾಮ ಪಂಚಾಯತ್ ಗಾಂಧಿ ಗ್ರಾಮ ಪುರಸ್ಕಾರ ಪ್ರಶಸ್ತಿದ ದುಡ್ಡುಡು ಕಟ್ಟಾಯಿನ ಕೋಣೆ ಉದಿಪನ ಮಲ್ತದ ಆರ್ಪಾತಿರಿಯರು. ಗ್ರಾಮೀಣಾಭಿವೃದ್ಧಿ ಬೊಕ್ಕ ಪಂಚಾಯತ್ ರಾಜ್ ಇಲಾಖೆ, ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್, ಬಂಟ್ವಾಳ ತಾಲೂಕು ಪಂಚಾಯತ್ ಬೊಕ್ಕ ಅಮ್ಮುಂಜೆ ಗ್ರಾಮ ಪಂಚಾಯತ್ ದನ್ನಿಲೆಟ್ ಗಾಂಧಿ ಗ್ರಾಮ ಪುರಸ್ಕಾರ ಪ್ರಶಸ್ತಿದ ದುಡ್ಡುಡ್ದು ಕಟ್ಟಾದಿನ ಕಟ್ವಣ ಲೋಕಾರ್ಪಣೆ ಮಲ್ತೇರು. ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟಾ ಲೋಕಾರ್ಪಣೆ ಮಲ್ತದ ಪಾತೆರ್ದು ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರ್ನ ಯೋಜನೆಗೆ ನನಲಾತ್ ಬಲಕೊರ್ಪುನ ಗ್ರಾಮೀಣ ಭಾಗದ ಜನಕ್ಲಿನ ಆಶೆ ಉದ್ದೇಶಲೆ ನಡಪಾದ ಕೊರ್ಪುನ ದಿಟ್ಟಿಡು ಪಾಕ ಜನಪರವಾಯಿನ ಕಾರ್ಯಕ್ರಮ ಮಲ್ತದ ಅಮ್ಮುಂಜೆ ಮಾದರಿ ಆತನು. ಕೇಂದ್ರ ಸರ್ಕಾರದ ಯೋಜನೆದಂಚ ಗ್ರಾಮ ಸ್ವರಾಜ್ಯದ ಕನ ನಿಜ ಮಲ್ಪನ ಅರ್ಥದಿಂಜಿದಿ ಗ್ರಾಮ ಒನ್ ನಾಗರಿಕ ಸೇವಾ ಕೇಂದ್ರ ಕಟ್ವಣ ಅಮ್ಮುಂಜೆ ಗ್ರಾಮ ಪಂಚಾಯತ್ ಮಲ್ತದನಂದು ಪಂಡಿರು. ಭಾರತೀಯ ಸೇನೆಗೆ ಅಜಪಾಯಿನ ಕುಮಾರಿ ನಿಶ್ಮಿತಾ ಅಮ್ಮುಂಜೆ ಜೇರ್ಲಗುಡ್ಡೆ ಮೇರೆಗೂ ತಮ್ಮನದ ಮರ್ಯಾದೆ ಮಲ್ತಿರೋ. ಕಾರ್ಮಿಕರನ್ನ ಕಿಟ್ಟಲೇನು ಫಲದಿ ತುನ್ನಕ್ಲಿಗೆ ಈ ಪುರ್ತುಡು ಪಟ್ಟಿಯರು. ದುಂಬದ ಶಾಸಕರು ಪದ್ಮನಾಭ ಕೊಟ್ಟಾರಿ ಪಂಚ ಗ್ಯಾರಂಟಿ ಯೋಜನೆಲಿನ ಅನುಷ್ಠಾನ ಸಮಿತಿ ಗುರುಕಾರ್ದಿ ಜಯಂತಿ ಪೂಜಾರಿ, ಪುರಲ್ದ ಸಿರಿ ರಾಜರಾಜೇಶ್ವರಿ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಮಂಜಯ್ಯ ಶೆಟ್ಟಿ ಕಾರ್ಯಕ್ರಮ ಇಟ್ಟಿದ್ದರು. ಸರ್ಕಾರಿ ಯೋಜನೆಗಳು, ಕೇಂದ್ರ ಸರ್ಕಾರದ ಯೋಜನೆಗಳು ಕೊನೆಯ ಹಂತದಲ್ಲಿ ಹೇಗೆ ಅನುಷ್ಠಾನ ಆಗ್ತಾ ಇದೆ ಅನ್ನುವಂಥದ್ದನ್ನು ಅತ್ಯಂತ ಪರಿಣಾಮಕಾರಿಯಾಗಿ ಸೋರುವಿಕೆ ಇಲ್ಲದೆ ಮಾಡಬೇಕು ಅನ್ನುವಂಥ ಯೋಚನೆಯನ್ನು ಇಟ್ಕೊಂಡು ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. ಆ ಲಾಸ್ಟ್ ಮೈಲ್ ಡೆಲಿವರಿ ಹೇಗೆ ಆಗ್ತಾ ಇದೆ ಅನ್ನುವಂಥದ್ದನ್ನು ನೋಡುವ ಒಂದು ಅವಕಾಶ ಪಂಚಾಯತ್ನಲ್ಲಿ ನಮಗೆ ಸಿಗ್ತದೆ. ಮತ್ತು ಪಂಚಾಯತ್ ಯಾವ ರೀತಿ ಯೋಚನೆ ಮಾಡ್ತಾ ಇದೆ, ಯಾವ ರೀತಿ ಕಲ್ಪಿಸಿಕೊಂಡು ಕಾರ್ಯಕ್ರಮವನ್ನು ಮಾಡ್ತಾ ಇದೆ ಅನ್ನುವಂಥದ್ದು ಕೂಡ ಪಂಚಾಯತ್ನ ಕಾರ್ಯಕ್ರಮಕ್ಕೆ ಬಂದಾಗ ನಮ್ಮ ಅನುಭವಕ್ಕೆ ಬರ್ತದೆ. ಆ ರೀತಿಯಾಗಿ ಇವತ್ತು ಅಮ್ಮುಂಜೆ ಪಂಚಾಯತ್ ಒಂದು ಮಾದರಿ ರೀತಿಯಲ್ಲಿ ಕಾರ್ಯಕ್ರಮವನ್ನು ನಿರ್ವಹಿಸ್ತಾ ಇದೆ. 1 ರೂಪಾಯಿ ಅಲ್ಲಿಂದ ಕಳಿಸಿದರೆ ಇಲ್ಲಿ 10 ಪೈಸೆ ಬರ್ತದೆ ಅಂತ ಜನರಿಗೆ ಮುಟ್ತದೆ ಅಂತ. ಆದರೆ ಈಗ ಅದನ್ನು ನರೇಂದ್ರ ಮೋದಿಯವರು ಮನಗಂಡು ತಾನು ಪ್ರಧಾನಿಯಾದರ ಪ್ರಾರಂಭದಲ್ಲಿ ಯಾವುದೇ ಒಂದು ಸವಲತ್ತು ಗ್ರಾಮಗಳಿಗೆ ಸಿಗಬೇಕು ಅಂತಾದರೆ ಅದು ಡೈರೆಕ್ಟ್ ಜನರ ಕೈಗೆ ತಲುಪಬೇಕು ಅಂತ ಒಂದು ಉದ್ದೇಶದಿಂದ ಮಾಡಿದ ಕಾರ್ಯಕ್ರಮ. ಎಲ್ಲರೂ ಈಗ ಯಾವುದೇ ಒಂದು ಅದರಲ್ಲಿ ಸೋರಿಕೆ ಇಲ್ಲದೆ ಅದು ಡೈರೆಕ್ಟ್ ಆಗಿ ಜನರಿಗೆ ಸಿಕ್ಕುವಂತ ಕೆಲಸವನ್ನು ವಿಟ್ಲದ 13 ಮಂಡಲುಡೆ ನಡಪರೆ ಉಪ್ಪುನ ಹಿಂದೂ ಸಂಗಮ ಕಾರ್ಯಕ್ರಮದ ಲೆಪ್ಪೋಲೆ ಬುಡುಗಡೆ ಕಲ್ಲಡ್ಕ ಶ್ರೀರಾಮ ಮಂದಿರಡು ನಡೆತಂಡು. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ನಾಯಕಿ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಲೆಪ್ಪೋಲೆ ಬುಡುಗಡೆ ಮಲ್ತೆರು. ವಿಟ್ಲದ 13 ಮಂಡಲೋಡು ಹಿಂದೂ ಸಂಗಮ ನಡಪರೇತದ ಐತ ಲೆಪ್ಪೊಲೆ ಬುಡುಗಡೆ ಕಾರ್ಯಕ್ರಮ ಕಲ್ಲಡ್ಕ ಶ್ರೀರಾಮ ಮಂದಿರೋಡು ನಡೆತಂಡು. ಶ್ರೀರಾಮಚಂದ್ರ ಬೊಕ್ಕ ಪರಿವಾರ ದೇವರಿಗೆ ಪೂಜೆ ಮಲ್ತಿ ನಡೆದ ಬೊಕ್ಕ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ನಾಯಕರಾದ ಪುನಃ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಲೆಪ್ಪೊಲೆ ಬುಡುಗಡೆ ಮಲ್ತಿರು. ವಿಟ್ಲದ ದುಂಬದ ಶಾಸಕರಾಯಿನ ರುಕ್ಮಯ್ಯ ಪೂಜಾರಿ, ಪದ್ಮನಾಭ ಕೊಟ್ಟಾರಿ, ಪ್ರಾಂತ್ಯ ಬಾಲಗೋಕುಲದ ಉಮೇಶ್ ಕೊಡ್ಮಾಣ್ ಈ ಪೊರ್ತೊಡಿತ್ತಿರು. ಆಡಳಿತದ ಮಿತ್ತು ಸಿದ್ದರಾಮಯ್ಯರು ಪತ್ತದಿ ಒಂಡ ಎಡ್ಡೆ ಮುಟ್ಟದಕ್ಲಿನ ಮಿತ್ತು ಪುನಃ ಭ್ರಷ್ಟಾಚಾರದ ದೂರಲು ಮುಖ್ಯಮಂತ್ರಿಗೆ ಎಡ್ಡೆತ್ತೊಂದು ಸಿನಿಮಾ ನಟೆ ನಿರ್ದೇಶಕರು ಪ್ರಕಾಶ್ ರಾಜ್ ಒಡಿಪುಡು ಪಂತೆರು. ರಾಜ್ಯದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಅಧಿಕಾರೊಡಿತದ ದಾಖಲೆ ಮಲ್ತಿನ ವಿಚಾರದ ಬಗೆಟ್ ಪುದರ ಪೋಯಿ ಸಿನಿಮಾ ನಟೆ ಬೊಕ್ಕ ನಿರ್ದೇಶಕರು ಪ್ರಕಾಶ್ ರಾಜ್ ಒಡಿಪುಡು ಅಭಿಪ್ರಾಯ ತೆರಿಪಾದರು. ಮಾತೆರ್ಲ ದಾಖಲೆ ಮಲ್ಪೇರು ಒಪ್ಪಡು ಆಂಡ
ಅರಸುರೆನ ಕಾಲಘಟ್ಟನೆ ಬೇತೆ ಸಿದ್ದರಾಮಯ್ಯನ ಕಾಲಘಟ್ಟನೆ ಬೇತೆ ಆಡಳಿತದ ಮಿತ್ತ ಸಿದ್ದರಾಮಯ್ಯರ ಪತ್ತದಿ ಒಂಡ ಎಡ್ಡೆ ಮುಟ್ಟದಕ್ಲೆನ ಮಿತ್ತ ಉಪ್ಪುನ ಭ್ರಷ್ಟಾಚಾರದ ದೂರುಲು ಮುಖ್ಯಮಂತ್ರಿ ಗೆಡ್ಡೆತ್ತು ಮಾತಲ್ಲ ಸರಿ ಮಲ್ತೊಂದು ಎಡ್ಡೆ ಆಡಳಿತ ಕೊರಡನ್ನು ಅರ್ಪಂಡಿರು ತಾನು ಹೊಗಳಬಟ್ಟಾತ್ತು ಒವ್ವೆ ರಾಜಕೀಯ ಪಕ್ಷದ ಎಲ್ಲತ್ತು ಎನ್ನವು ಎಪ್ಪೊಗ್ಲ ಎದುರು ಪಕ್ಷ ಅಂಚಾದ ತಪ್ಪು ಮಲ್ಪನಪ್ಪಗ ಪ್ರಶ್ನೆ ಕೇಳ್ಮೆ ಸಿದ್ದರಾಮಯ್ಯರು ಹೆಚ್ಚ ಕಾಲ ಮುಖ್ಯಮಂತ್ರಿ ಆಯ್ನ ಬಗೆಟ್ ಅರೆಗೆ ಮೆಚ್ಚುಗೆರು ಆರು ಅಹಿಂದ ನಾಯಕರು ಅರೆಗೆ ಎಡ್ಡೆ ಅವಡಂದು ಪ್ರಕಾಶ್ ರಾಜ್ ಪಂಡಿರು. ಮುಖ್ಯ ಅರಸು ಅವರು ಬೇರೆ, ಇವ್ರ ಕಾಲಘಟ್ಟ ಬೇರೆ. ಹಾಗೆ ಒಂದು ಸ್ವಲ್ಪ ಆಡಳಿತದ ಮೇಲೆ ಸ್ವಲ್ಪ ಹಿಡ್ತಾ ಇರೋದು ಒಳ್ಳೆಯದು. ತುಂಬ ಆಪ್ತ ವಲಯದ ಮೇಲಿರೋ ಭ್ರಷ್ಟಾಚಾರದ ಆರೋಪಗಳು ಮುಖ್ಯಮಂತ್ರಿಗಳಿಗೆ ಶೋಭೆ ಅಲ್ಲ. ಅದನ್ನೆಲ್ಲ ಒಂದು ಸ್ವಲ್ಪ ಸರಿ ಮಾಡಿ ಒಂದು ಸ್ವಲ್ಪ ಪಾರದರ್ಶಕವಾಗಿ ನಡೆಸಿದ್ರೆ ಒಳ್ಳೆಯದು ಅನ್ನೋ ಆಶಯನೂ ಹೇಳಿದೆ. ನಾನು ಬರೀ ಹೊಗಳಬಟ್ಟ ಅಲ್ಲ, ನಾವು ರಾಜಕೀಯ ಪಕ್ಷ ಅಲ್ವಲ್ಲ, ನಾವು ನಿರಂತರ ವಿರೋಧ ಪಕ್ಷ. ನನಗೆ ಹಿಂತಿರುಗಿ ನೋಡೋ ಅಭ್ಯಾಸನೇ ಇಲ್ಲ, ಸುಮ್ಮನೆ ನಡೀತಾ ಹೋಗೋದು ಪ್ರಯಾಣಗಳಷ್ಟೇ. ಆಯಾ ಕಾಲಘಟ್ಟದ ಪ್ರಯಾಣ ಆಯಾ ದಿಗಂತಗಳನ್ನು ದಾಟ್ಕೊಂಡು ಇನ್ನೊಂದು ದಿಗಂತ ಕಾಣಿಸುತ್ತೆ, ಅದನ್ನು ನೋಡೋದು ಇನ್ನೊಂದು ದಿಗಂತ ಕಾಣಿಸುತ್ತೆ. ಸೊ ಪ್ರಯಾಣ ಬಹಳ ಮುಖ್ಯ ಅಷ್ಟೇ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಯಕ್ಷ ಪ್ರತಿಭೆ ಕುಡ್ಲದ ನಿಲಟಕ್ಕೆ ಅನಂತರಾಮ ಬಂಗಾಡಿ ನೆಂಪದ ಕೂಟ ಬೊಕ್ಕ ಸಿರಿಕೃಷ್ಣೆ ಚಂದಪಾಲಿ ತುಳು ಯಕ್ಷಗಾನ ಪ್ರದರ್ಶನ ಜನವರಿ 15 ಮಧ್ಯಾಹ್ನ 3 ಗಂಟೆಗೆ ಕುಡ್ಲ ಉರುವ ಸ್ಟೋರ್ ತುಳು ಭವನೋಡು ನಡಪುಂಡು. ಅಕಾಡೆಮಿ ಗುರ್ಕಾರ್ಯರು ತಾರನಾಥಗಟ್ಟಿ ಕಾಪಿಕಾಡ್ ಗುರ್ಕಾರ್ಮಿಡು ನಡಪುನ ಈ ಕಾರ್ಯಕ್ರಮಟ್ಟು ಕೊಳ್ತಿಗೆ ನಾರಾಯಣಗೌಡ, ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ, ಶ್ರೀಮತಿ ವೇಣಿ ಮರುಳಿ ಬಂಗಾಡಿಯರ್ನ ನೆಂಪುದ ಕೂಟೋಡು ಪಾಲ್ದಿತನ್ವಿರಂದು ಅಕಾಡೆಮಿದ ಪ್ರಕಟಣೆಡು ತೆರಿಪಾದರು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡ್ರೆ ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲೆ.